ತಲಿಪಾಲೆ ಬಂಜಿ ನಿಲಿಕ್ ತಲಿಪುಲೆ ಬಲೆ ತಲಿಪಾಲೆ ಬೂರ್ದು ಬೂರ್ದು ತಲಿಪುಲೆ. ಬಲೆ ತಲಿಪಾಲೆ ತೆಲ್ತ ತೆಲ್ತ ಬೋರುಲೆ, ಬಲೆ ತಲಿಪಾಲೆ ಬಂಜಾರ ತಲಿಪುಲೆ, ಬಲೆ ತಲಿಪಾಲೆ ಪಾ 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 ಪಾ, ಬಲೆ ತಲಿಪಾಲೆ ಪಾ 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 ಪಾ. ಮಾತಾಡಿಗಳು ಸೊಲ್ಮೆಲು. ಪುಣೆ ಬಂಟರ ಸಂಘದ ಮುತಾಲಿಕೆಡು ಪೂನೆದ ಬೆತೆ ಬೆತೆ ಸಂಘ ಸಂಸ್ಥೆಲೆನ ತುಳು ಕಲಾಭಿಮಾನಿಲೆನ ಕಲಾ ಆರಾಧಕರನ ಸಹಕಾರುಡು ನಮ್ಮ ಟಿವಿ ಅರ್ಪಣೆ ಮಲ್ಪನ ಚಿತ್ತಿನ ರೋಹನ್ ಕಾರ್ಪೊರೇಷನ್ ಬಲಿ ತೆಲಿಪರೆ ಕುಸಲ್ದ ಪಂತದ ಎಸಲ್ ಪತ್ತದ ಈ ಸಂಚಿಕೆ ಮಾತಿರಲ್ಲ ಮೋಕೆದ ಉಡಾಳಿದು ಕುರುಂದಲೆ ಬಂದಲೆ ಕಲೆ ಬುಲೆ ಉಡುಂದನ ಕಲಾ ಪೋಷಕರನ ಅಗತ್ಯ ಉಂಡು. ವಿಶೇಷವಾದ ಬಲಿತೇಲಿ ಪಾಲೆ ಪನ್ಮಂಚಿತನ ಕುಸಲ್ದ ಪಂತದ ಉರುಟ ಅವೇತೋ ಕಲಾವಿದರು ಮಲ್ಲ ವೇದಿಕೆಗೆ ಬರ್ಪಿಲೆ ಕಾಣ್ ಲೋಕದ ಬೊಲ್ಪುಗು ಬರ್ಪಿಲೆ ಕಾಣ ಐಕ್ ನಂಗೆ ಪ್ರಾಯೋಜಕರು ಮಲ್ಲ ಕಾಣಿಕೆರು ಕೊಡ್ತೀರಿ. ಈ ಪೊರ್ತು ನಮ್ಮ ಪೊನ್ನಡೈನ ಚಿತ್ತಿನ ಒಂಜಿ ಸಂಸ್ಥೆ ರೋಹನ್ ಕಾರ್ಪೊರೇಷನ್. ಈ ಒಂಜಿ ಕ್ಷೇತ್ರೋಡು ವಿಶೇಷವಾದ ರಿಯಲ್ ಎಸ್ಟೇಟ್ ಕ್ಷೇತ್ರೋಡು ಒಂಜಿ ದಾಖಲೆನ್ ಮಲ್ದಿನ ಕ್ರಾಂತಿನ ಮಲ್ದಿನ 10,000 ಒಂಜಿ ಫ್ಲಾಟ್ ದೆತ್ತೊನರೆ ಸಾಧ್ಯ ಉಂಡು ಅಂತ ತೆರಿಪಾದು ಕೊಡ್ತಿನ ಚಿತ್ತಿನ ಒಂಜಿ ಸೈಟ್ ದೆತ್ತೊನರೆ ಸಾಧ್ಯ ಉಂಡು ತೆರಿಪಾದು ಕೊಡ್ತಿನ ಚಿತ್ತಿನ 31,000 ರೂಪಾಯಿ ಕೊರನ ಕುಡ್ಲದ ಉಡಲ ಭಾಗ ನಡುಪೇಂಟೆ ಆ ಒಂಜಿ ಬಿಜಯ ಇಡ್ಲ ರೋಹನ್ ಸಿಟಿ ಬನ್ನ ಚಿತ್ತಿನ ಒಂಜಿ ಇಲ್ಲದ ಗೊಂಚಿಲ್ಲೆ ದೆತ್ತೊನರೆ ಸಾಧ್ಯ ಉಂಡು ಪಂದ್ ತೆರಿಪಾದು ಕೊಡ್ತಿನ ಚಿತ್ತಿನ ರೋಹನ್ ಕಾರ್ಪೊರೇಷನ್ಗೆ ಸುರು ಸೊಲ್ಮೆಲೆ ಪನೊಂದು ಐತ ಒಟ್ಟುಗೆ ಈ ವೆಲ್ಲಂಜಿ ಲೇಸಿಗೆ ಬಲ ದಿಂಜ ದಿನ Sun Premium Refined Sunflower Oil, Citadel Developer, Sanjay Santosh two ಸ್ಟರೈಸ್ ಭದ್ರಾವತಿ ಮಕ್ಕಳಿಗೆ ಸೊಲ್ಮೆನ್ ಪನೊಂದು ಮರ್ಗಿಲ್ದ ಸಾಗರ ಕೊಡ್ತಿನ ಮಾತೆರೆಗಳ ಒಂಜೆ ಪಾತ್ರೋಡು ಸೊಲ್ಮೆನ್ ಪನೊಂದು ನಮ್ಮ ತೀರ್ಪುಗಾರರನ್ನ ಪೀಠೋಡು ಒಲಗಾತೆರು ಪುಣೆ ಬಂಟರ ಸಂಘದ ಗುರುಕಾರ್ಲ ನಿಂಚಿತ್ತಿನ ಸಂತೋಷ್ ಶೆಟ್ರು ಇನ್ನ ಕುರ್ಕಿಲ್ ಬೆಟ್ಟು ಅರೆಲ್ಲ ಎದುಕೊಂಡೊಂದಲ್ಲ. ಅಂಚನೆ ಈ ಒಂಜಿ ಕರಿನ 14 17 ವರ್ಷದಿಂಚಿ ತುಳು ಭಾಷೆ ಬದುಕಿಗೆ ಬೋಡಾದ ಪುಣೆ ಒಂದು ಪುನಂಚಿತ್ತಿನ ವೃತ್ತಿಡು ದಂತ ವೈದ್ಯರಾದ ತೆರಡಲ ವಿಶೇಷವಾದ ರಾಷ್ಟ್ರೀಯ ಮಟ್ಟದ ದಂತ ವೈದ್ಯಕೀಯ ಪರಿಷತ್ತದವರಿ ಸದಸ್ಯ ಆದಿತ್ತೊಂದು ಐತ ಒಟ್ಟುಗು ಪ್ರವೃತ್ತಿಡು ತುಳು ಭಾಷೆನ ಬೆಂಚವನ ಹಂಚಿತ್ತಿನ ಕೆಲಸ ನಮ್ಮ ಟಿವಿದ ಒರಟು ಮಲ್ತೊಂದು ಪುನಂಚಿತ್ತಿನ ಡಾಕ್ಟರ್ ಶಿವಶರಣ ಶೆಟ್ಟರ್ ನಮ್ಮ ಒಟ್ಟುಗುಲ್ಲ ರೇನಾಲ್ ನಿಕಲ ಮಾತೆರ ಪರವಾದ ಮೋಕೇಡಿ ಎದುಕೊನೊಂದು ಇತ್ತೆ ಕಲಕ್ ಜಪ್ಪರವಲ್ಲೆರು ಪ್ರವೀಣ್ ಮರ್ಕಮೆ ಬೊಕ್ಕ ಕೂಟ ಸಂಗತಿ ದಾದ ಅಂದ ಪಂಡ ಬಂದಲೆ ನಮ್ಮ ಈ ದೇಶೋಡು ಎಡುಮ ನಮನದ ಮದಿಮೇಲು ನಡಪುಂಡು ಬಂದು ನಮ್ಮ ತೆರಿದಿನ ಕುಲ್ ಪನ್ಪೇರು ನಮ್ಮ ವಿದ್ವಾಂಸರು ಪನ್ಪೇರು ಆರ್ಷ ಬ್ರಹ್ಮ ದೈವ ಪ್ರಾಜಾಪತ್ಯ ಗಾಂಧರ್ವ ಯಕ್ಷ ರಾಕ್ಷಸ ಪೈಶಾಚ ಪನ್ಮಂಚಿತ ಎಡುಮ ನಮನದ ಮದ್ಮೇಲೆ ನಾಲ್ನೇ ನಮಂದ ಪಂಡ ಪ್ರಾಜಾಪತ್ಯ ನಮನದ ಮದ್ಮೆ ನಮ್ಮ ತುಳುನಾಡ ಬಣ್ಗೆ ಪಂಡ ಹಿರಿಯಾಕುಲು ಮುಡುಂತದ್ದು ಪೊದು ಚಾಟ ಮಲ್ತದ್ದು ಎಡ್ಡ ಲಗ್ನ ಮೂರ್ತನು ತೂದು ಮರಕೊಂಜಿ ಬಳ್ಳಿ ಬಳ್ಳಿಗೊಂಜಿ ಮರ ಪನ್ಪಿಲಕನೆ ಆಣಗೊಂಜಿ ಪೊಣ್ಣು ಪೊಣ್ಣಗೊಂಜಿ ಆಣ ಪನ್ಮಂಚಿತ ತೀರ್ಮಾನ ಗೊಬ್ಬರ ಪೆರ್ಗೆ ಇಂಚೆನೆ ಮಗಕ್ ಪೊಣ್ಣುದುವರೆ ಪೋಪಿನಂಚಿತ್ತಿನ ಒಂಜಿ ವಿಚಾರನ ಪತೊಂದು ನಿಕಲ ದುಮ್ಮದಿ ಕಡೆ ಬರವಲೇರು ಪ್ರವೀಣ್ ಮರ್ಕವೆ ಬೊಕ್ಕ ಕೂಟ ತಗೊಳ್ಳಿ ಎದುಕೊಲ್ಲ ರಡ್ಡು ಕೈ ಒಟ್ಟು ಸರದು ಪಾತೆ ಬ್ರಲ್ದ ಸಕ್ಕು. ಅಯ್ಯೋ ದೇವರೇ, ಇತ್ತಿದ ಕಾಲಡು ಒಂಜಿ ಪೊಣ್ಣು ಪೆದ್ದಿನ ತರೆಬೇನೆ ಅಕ್ಲಿಗೆ ಗೊತ್ತು. ಅಂಚೆ ಇಂಕಲ ವರ್ತಿ ಪೊಣ್ಣು ಮಗಳಿಲ್ಲ. ಅಲೆಗೊಂಜಿ ಮದ್ಮೆ ಸೆಟ್ ಮಲ್ಪೊಡು ಪಂಡ್ದು ಯಾನ್ ಮಸ್ತ್ ಪ್ರಯತ್ನ ಮಲ್ತೆ, ಓವ್ಲಾ ಸರಿ ಕಟ್ಟ ಆಪುಜಿ. ಐಕೊಂಜಿ ಆನ ಐಡಿಯಾ ಮಲ್ತೆ. ಫೇಸ್ಬುಕ್ ಒಂಜಿ ಹೊಸ ಅಕೌಂಟ್ ಮಲ್ತದು ಎನ್ನ ಫೋಟೋ ಪಾಡ್ದು ಅಲಿಗೊಂಜಿ ಪೊದು ನಾಡ್ದೆ. ಆಣು ಬೊಂಬೈದಾಗೆ ತೂವರೆ ಬಾರಿ ಪೊರ್ಲುಲ್ಲೆ. ಇನಿ ಬರ್ಪೆ ಪಂತೇರಿ ಆಯ್ತು ಮೇನ ಮಗಲಿನೊರಲಿಪ್ಪೆ. ಬಲೆ ಬಾಲೆ. ನೋಡಲೆಂತೋ ಮನಸ ಕೇಳಲೆಂತೋ. ನಿನ್ನ ನೋಡಲೆಂತೋ ಮಾತನಾಡಲೆಂತೋ ನೋಡಲೊಂದರ ನೋಡಲೊಂದರ. ಶೋಕಾಣ್ ಬಲೆ ಬಲೆ, ಇನಿ ಇಡೆ ಬಿನ್ನೆರ್ ಬರ್ಪೇರು. ಓ ದೇವ್ರೆ, ಎಲ್ಲ ಅಮ್ಮೇರು ಬರ್ತಾರಾ? ಓ ದೇವರೇ, ಅಮ್ಮೇರತ್ ಆರ್ ಪೋದ್ 20 ವರ್ಷ ನಡು ಒಡೆ ಬರ್ಪೇನಿ. ಬಿನ್ನೆರ್ ಬರ್ಪೇರು ಅಂದೆ. ಬಿನ್ನೆರಾ? ಆ. ಆ ತುಲ ಬೇಗ ಪೋದ್ ನೀರ್ ರೆಡಿ ಮಲ್ಪ ಅವ ಒಂಜಿ ಕೊಡಪ ನಡು ನೀರ್ ರೆಡಿ ಮನ್ಪು. ಏ ಮೊನ್ನೆ ಕೊಡಪನ ಕೊಡಪನ ಇನಿ ಬರ್ಪುದೇನತ್ತ ದಿನಸ್ ಕೊಡಪನ. ಅಯ್ಯೋ, ಆ ಜನ ಹತ್ತು ಆ ಜನ ನಾಲ್ ನಾಲ್ ಕೋಡಿ ವಯಸ್ಸೊಂಡ ಒಡೆ ಬರ್ಪಿನಿ ಬಾಣೆ. ತುಲ ಕೊಡಪ ನಡು ನೀರ್ ರೆಡಿ ಮಲ್ಪ ಬನ್ನಿ. ಆವಿ. ಅತ್ ಮೊಕುಲ್ ಬರ್ಪೆ ಪಂಡಿನಕುಲ್ ಒಡೆ ಪೋಯಿ ನನ್ನ ತೋಚ್ ನೀರು ಹಾ ಬರೋದಿಲ್ಲ. ಅಮ್ಮೋ, ಫೇಸ್ಬುಕ್ ಇನ್ನ ಹೂವೇ ಮೋನೆ ತೂಪದಾದ ಕೊರು ಕೊರು. ಯಾನತ್ ಯಾನ ಅಪ್ಪೆ. ವೆಂಕಟ ಅಪ್ಪನೇ ಇಂಚ ನಮ್ಮ ಮಗಲಿ ಎಂಚ. ಸಾರಿ ಸಾರಿ ಸಾರಿ, ಒಂಚೂರು ಕಡಿಮೆಗೆ. ಪಂಡ್ಲೆಕ್ಕ ಯಾನ್ ಐತೆ ಕಂಡೀಷನ್ ಪಂತೆ ಆಣಗ್ ಆ ಅಮ್ಮ ಅವಡು ಪಪ್ಪ ಅವಡು ಉಪ್ಪುಡು ಪಂಡು ತಾನೆ ಒರಿಯ ಬತ್ತೀನಿ. ಅಮ್ಮೆ ಉಂಡು. ಉಂಡಾ? ಅಮ್ಮೆ ಉಂಡು. ಬೊಕ್ಕ ಒಲ್ಲೇರು? ಈ ಒವ್ವ ಆಂಡಲ ಆವೊಲಿ, ಈ ಅಮ್ಮಾರ್ಲೇನ್ ರೆಡಿ ಮಲ್ಪುನ ಬಾರಿ ಬಂಗಾಯಿ. ದಾದಾ, ಅಮ್ಮರ್ಲೇನ್ ರೆಡಿ ಮಲ್ಪುನ? ಅಮ್ಮೇರ್ ಅಮ್ಮೇರ್. ಹಾ, ಹಾ. ಅರೆ, ರೆಡಿ ಮಲ್ತದ ಈತ ದೂರ ಕನ್ನಡತ್ತ. ಅಂದ? ಅವು ಬಾರಿ ಬಂಗ ಅಂದ್. ಹಾ, ಹಾ. ಅಮ್ಮೇರು ಉಲ್ಲೇರು. ಉಲ್ಲೇರಾ? ಒಂದ್ ಸೆಕೆಂಡ್. ಅದು ಲೆಪ್ಪಿ ಲೆಪ್ಪಿ. ಓ ಮಾರಿ, ಆ ಡೊಂಬರಾಟದ ಏನು ವೇಷ ಬಾರ್ದ ಅಮ್ಮೆ ಪಣದಲೆ ತುಂಬ ಇದೆ. ನಾನು ಮೂರು ಬತ್ತದ ನಾತ ಮಾತ ವೇಷ ಕಟ್ಟರುಂಟ. Daddy, come on. कोनी पड़े एंट्री, अरे कोनी पड़े एंट्री, रेबन वाला चश्मा मेरा, रेबन वाला चश्मा मेरा, रेंज रोवर कार रोड़े, रेंज रोवर कार रोड़े, कोनी पड़े एंट्री, ಓ ದೇವೋ, ಅಪ್ಪ ಏತ್ ಪೊರ್ಲುಂಡ್ರಿಯ ಬಾಪೂಜಿ, ಎಂಕಿಂದೇನ ತೂದು ತಡೆ ಪೂಜಿ. ಕೊರು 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 ಹಾಗೆ ಅಮ್ಮೆರ್ದ ಬಾರಿ ಮೋಕೆ, ದಿನಕ್ಕೊರ ಹಗ್ಗು ಮಲ್ತು ಕಿಸ್ ಕೊರ್ಜಿ ನಾಪಿಜಿ. ಕೊರು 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 ಬೇ. ಮೋಕೆ ಕರ್ಮದ. Car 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 ಹತ್ತು ಇನಿಟಿ ಇಟ್ಟಿದ್ದು ಬೈದಿನಿ 45,000. ನಾವಿನ್ನ ಬಂತೇರು 10,000 ಎಕ್ಸ್ಟ್ರಾ ದೆಪ್ಪದು ರೂಪಾಯಿ ಅಂದು. ಈರ್ನ ಕಾರಿ? ಎನ್ನ ಕಾರ್ ಹತ್ತು ಮಾರಿ ಅಂತ ಟೀಚರ್ ಬೈದಿನಿ ಒಂದು ಟೈಮ್ ಮಂಡ್ಯ ಸಮಯ ಚಂದ. ಕಾರು ಡಾಗ್ ಚಿಚ್ಚಿ, ಡಾಗ್ ಚಿಚ್ಚಿ. ನಾಯಿ ದಬ್ಬಿ ಡಾಗ್ ಚಿಚ್ಚಿ ಮಣಿ ತೋಚಿ. ಅಂಚ ನೂತೆ ಪೊಣ್ಣನಪ್ಪೆ. ಪೊಣ್ಣನಪ್ಪೆ. ಒಂದು ಪೊಣ್ಣೋನು ಪೊಣ್ಣೋನು. ಆ ಪೊಣ್ಣನ್ ಲೆಪ್ಪೊಲಿ. ಆ. ಆಂಡ ಇನ್ನೊಂಜಿ ಕಂಡೀಷನ್ ಉಂಡು. ಆ. ದಾದ ಗೊತ್ತುಂಡೆ? ದಾನೆ? ಯಾನ್ ಮಗಲೇನ್ ಕೊರ್ಪುನಾಂಡ ಇತ್ತ ಇತ್ತ ಅವ್ವತ್ತಿ ಅನ್ಸೇನಿ. ದಾದ? ಇತ್ತ ಪೊಣ್ಣ ಪೊಣ್ಣನ್ ಲೆಪ್ಪಲಿ, ಪೊಣ್ಣನ್ ತೋರ್ಚಂಬ್ಯಾ. ಲೆಪ್ಪಡ. ಹಾ. ಬಾಲೆ ಕುತ್ತ. ಪಾಪ ಬೆತ್ತ ಬೆತ್ತ. ಬೆತ್ತ. ಪೆತ್ತತ್. ಆ. ಕುತ್ತ. ಅಯ್ಯೋ, ಐನ್ ತೀರನ ಮಾಲ್ತಿರ್ದಿಡಂಟ ಬತ್ತ. ಈ ಬತ್ತ. ಆ. ಮುಲ್ ಬತ್ತ ಸತ್ತ ಉಂತದ. ಅಯ್ಯೋ, ಅಂಚ ಅತ್ತು. ಬಗ. ಅಲ್ಲ ಪುದರ್ ಕುತ್ತ ಪಂಡದು ಎಂಕುಲು ಮೋಕೆ ಲೆಪ್ಪುನು. ಆ. ಅಲ್ಲ ಪುದರ್ ನಿಜವಾದ ಕುಮಾರಿ ತಾರಾ ಪಂಡದು. ಆ. ಆ ತುದ್ದನ್ನು ಏರ್ ಲೆಪ್ಪುನು. ಅದ. I ಕಾಲ್ನ ಪೆಟ್ಟೆಂ ಕುತ್ತ ಪಂಡದು ದೀತೀನಿ. ಅಂದ. ಹಾ. ಹಾ, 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 ಬಾಲೆ ಹೌದಾ. ಕುತ್ತ. ಆ. ಬಲೆ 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 ಬಲೆ. ಅತಪ್ಪ ಇಂದು ಎಂಜಿನ ಕಂಡೀಷನ್ ಎಂಜಿನ ಬಂಡರ್ ಎಂಜಿನ? ಹಾ, ಎಂಕ್ ಮರತ್ ಕಂಡೀಷನ್ ದಾದ ಗೊತ್ತುಂಡೆ? ಯಾನ್ ಪೊಣ್ಣು ಕೊರ್ಪಿನ ಆ ಇಲ್ಲಗ್ ಆ ಆಂಜೋಲೆಗ್ ಪೊಣ್ಣುಲ ಮಿತ್ತು ಎಡ್ಡೆ ಗೌರವ ಬೋಡು. ಗೌರವ. ಹಾ. ಗೌರವ ಎನ್ನ ಅಮ್ಮೇವ್ರ ಕೇಳಿ. ಅಂದಪ್ಪ. ಏನಾನು ಬುಡ್ಲೆ. ಹಾ. ಮೇರು ಬುಡ್ಪುಣೆ. ಅಂದ. ಒನ್ನುಲು ಬಣ್ಣ ಒಂಜಿ ಏತ್ ಗೌರವ ಉಂಡು. ಅಂದ. ಏತ್ ಒಂಜಿ ಎಂಕ್ಲೆ ಒಂಜಿ ಏತ್ ಗೌರವ ಉಂಡು ಬಣ್ಣಗ. ಹಾ. ಓಡ ಮುಟ್ಟ ಬಣ್ಣಗ ಬಣ್ಣ ನಂಬರ್ ಮೇರೆ. ಹಾ. ಮುರನೊಂಜಿ ಯಾನ್ ಕುಡ್ಲದ ಸುಲಭ ಶೌಚಾಲಯ ಹೋಯ್ನಿ. ಹಾ. ಪಬ್ಲಿಕ್ ಟಾಯ್ಲೆಟ್ ಪೋಯ. ಹಾ. ಇಡೀ ಗೋಡೆಡ್ ಪೊನ್ನುಲೆನ ಪುದರ್ ಬರೆದು ತೀರ್ಥ ನಂಬರ್ ಓ ಬರೆದು. ದೇವೆರೆ. ನಯನ ತೀರ್ಥ ಫೋನ್ ನಂಬರ್, ಜಲಜ ತೀರ್ಥ ಫೋನ್ ನಂಬರ್, ನವ್ಯ ತೀರ್ಥ ಫೋನ್ ನಂಬರ್, ಇಂಚ ಮಾತ ಪೊನ್ನುಲೆನ ಪುದರ್ ಬರೆದು ತೀರ್ಥ ನಂಬರ್ ಬರೆಯನೆಕ್ಲೆ ಇವೊಲ್ಯ. ಬರೆಯೋಲ್ಯ. ಅದೇಗೆ ಪೊಜಂಕ್ ದಕ್ಕೊಲಿ. ಅಂಚತ್ ನಡು ರೋಡ್ ಉಂತಾದ್ ಬಿಸತ್. ಬಿಸತ್ತಿ ಮಾಡೋಡು. ಪೆಟ್ರೋಲ್ ಮೈದು ಪೊತ್ತಾವಡು. ದಿಯರ ಬಲ್ಲಿ ಅಂಚಿನ ಕೆರಡು. ಏತ್ ಗೌರವ ರೇಗೆ. ದೇವೆರೆ, ಪೊಣ್ಣುಲ ಬಗ್ಗೆ ಒಂಜಿ ಏತ್ ಒಂಜಿ ಗೌರವ ನಿಕ್ಲೆಗ್ ರಡ್ಡು ಜನಕ್ಲ ಉಂದೆನ್ ತೂದು ಎಂಕ್ ಮಸ್ತ್ ಖುಷಿ ಆಂಡ್. ಗೌರವ ಕರ್ಮ ಇತ್ತ ನಮ್ಮ ಮಾತಾ ನಂಬರ್ಗಳ ಫೋನ್ ಮಾಡ್ತಿದ್ದಾನೆ. ತುಲೆ ತುಲೆ, ಆರ್ ಬುಡ್ಪಿನಾರತ್ತು. ಬುಡ್ಪುಣ ಎತ್ತು ಪೂರ ನಂಬರ್ಗಳ ಕಾಲ್ ಮಾಡ್ತಿದೆ ಅಂದ ದೇಯ್ದಿನ ಮಾತಾ ಆನುಲೆ ಮಂಡೆ ಸಮಯ ಜನ. ಓ ಸೈತ್ ಬೋತಿನಾಯ, ಮರ್ಯಾದೆ ಪೋನ. ಮರ್ಯ ಪೇಮೆಂಟ್ ಬೋಡ್ಚಾ? ಪೇಮೆಂಟ್ ಬೋರ್ಡು ಉಂದು ಉಂದು ಪೊನ್ನ ಪೊನ್ನ ಲೆಪ್ಪು. ಲೆಪ್ಪಲಿಯಾ? ಬೇಲೆ ಮಾತಾ ಮಾತಾ ಡೊಂಬಾರಾಟ. ಇಂದು ಅಂದೆ. ಅತತ್ ಪನ್ಲಕ ಕುತ್ತನ್ ಲೆಪ್ಪು, ಯಾನ್ ಬಲ್ಲು ಕಟ್ಟದು ವೈದ್ಯ ಪನ್ಲಕ. ಬಲ್ಲು ಕಟ್ಟುದ? ಅಂದೆ ಅಂದು. ಹೌದಾ, ಅದೇ ಬಲ್ಲು ಕಟ್ಟುದು. ಅವು ಜಂಬರಾಟ. ಜಂಬರ್ ಆಟನಾ? She. O double meaning ಮಾಡ, ಡಬಲ್ ಮೀನಿಂಗ್. ಓ ಪುಣ್ಯಾತ್ಮೋ, ದಾಯನಿಕುಲು ಡಬಲ್ ಮೀನಿಂಗ್ ಅಂತ ಮನ್ಪರ್ಯ ಮುರನೆ ಆಜನ ಫನ್ನತ್ತ ಜಂಬರ ಬಂಡ ದಾದ ತುಳುಕು ಬೇಲೆಗೆ ಜಂಬರ ಅಂದು ಫನ್ಪುನಿ ಜಂಬ. ಸಾರಿ, ಇಂಕ ಟಂಗ್ ಸ್ಲಿಪ್ ಆಯ್ನಿ ಮೇರೆ. ಡೊಂಬರಾಟ ಡೊಂಬರಾಟ. ಡೊಂಬರಾಟ, ಡೊಂಬರ. ಡೊಂಬರ. ಆಟ ಆಟ. ಆಟನಾ? ಯಕ್ಷಗಾನ ಯಕ್ಷಗಾನ. ನೀರ್ ಆಟೋಡ್ಲ ವೇಷ ಅಲ್ಪಿರಾ? ಮೇರ ವೇಷ ಬಂಡ ಎಂಚಿನ ವಾ ನಲಿಕೆ ವಾ. ಹೌದಾ? ನಲಿಕೆ. ಹಾ. ಮೇರ ನಲಿಕೆ ತೂಲೆ. ವೇಷವು ಮಾರನೇ ಮಿದನ ಯಾನ್ ಏಪಯ ಒಂದು ವೇಷ ಆಟ ಶುರು ಅಂತೀನಿ. ನಲಿಕ್ಕೆ ಅತ್ತು ಮಾರಾಯ, ನಲಿಕ್ಕೆ ಪನ್ಪ ಪೊನ್ನು ಬನ್ನೇಟ ರಂಗಸ್ಥಳ ಒರಿವ ರಂಗಸ್ಥಳಕ್ಕೆ ತಿರ್ಚಿಂಡ ಅವು ಟೋಪಂಜಾರೊಂದುಂಡ್ಯಾ ಓ. ಓ ಪೊಣ್ಣು ಬರ್ನೆಟ್ಟು ಚೂರು ಅಡ್ಜಸ್ಟ್ ಮಲ್ಪಲೆ ಮಾರ. ಆವ್ ಆವ್ ಆವ್, ಪೊನ್ನನ್ ಲೆಪ್ಪರ. ನಿಕ್ಲು ಒಟ್ಟಾರೆ ಗಡಿ ಬಿಡಿ ಮಲ್ಪಿ, ಯಾನ್ ಪೊಣ್ಣನ್ ಲೆಪ್ಪೆ. ಪೊಣ್ಣನ್ ಲೆಪ್ಪಿ. ಬಾಲೆ ಕುತ್ತ, ಬಲೆ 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 ಬಲೆ. ಬಲೆ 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 ಬಲೆ, ಆಲ್ ಬರ್ಪು ನತ್ತತ್ತ ಮಾರಾಯ ನಾನು ಇಡೆಗೆ. ಬಲಿ ಬಲಿ. ಬಾಲೆ ಮೊಕ್ಕಲು, ನೀನನ್ ತೂಯರೆ ಬೈದಿರಿ. ವಾ ಡಾಲಿ ವಾ ಡಾಲಿ, I ಬೇಡ ನೀ ಇದಿಲ್ಲ ಕೂಲೆ. ಎಂಕತ್ತು ಆಯ ಅಲಯಾಗ ಮಗಕ್ಕೆ ಅಂಗಲೇ ತೋಲೆ. ಎಂಚಿನಯ ಇಂದೇರ್ದ ಅವ್ವ ಆತು. ಓ. ಬಲೆ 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 ಬಲೆ. ಆ, ಎಂಕತ್ತಾನು ಒಂದು ಬಲೆ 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 ಬಲೆ. ಇಂದು ಎಂಕ್ ಪಂತಿನ ಒಯ್ಕ್ ಡೊಂಬರಾಟಾಗ. ಅಲ್ಲೇ ಅಮ್ಮ ಡಂಬರಾಟಾಗ ಯಾಂಕ್ಲ ಪೋಯಿ ಒಟ್ಟಿಗೆ. ಎಂಚಿನದೆ? ಡಂಬರಾಟಗು. ಸೀ ಅಂಚ ಅತ್ತೆ ಡೊಂಬರಾಟಗೆ. ಡೊಂಬನ. ಡೊಂಬರಾಟ ಡೊಂಬರಾಟ. ಇಂದು ಇಂದು ಮಗಲ ಬಾರಿ ಲಾಯಕ್ಕಿಲ್ಲಲೆ. ಹುಷಾರಿಲ್ಲಲ್ಲ ಅಲ್ಲಿ ತುಳಿಲಕ್ಕ. తెల్లక పుదర కుత్త. ಕುತ್ತ. ಕುತ್ತ. ಇಂದು ಪೊನ್ನಗ ಏತ್ ಮದಿಮದ ಪ್ರಾಯಾಂಡ. ಎಲ್ಲಂದಿಣ್ಣತ್ತೆ ಎಲ್ಲ ನವಂಬರ್ಗೆ ಮತ್ತೆ ಪತ್ತೆನ್ಮ ಒಟ್ಟಾಪನು. ಎಂತ? ನವಂಬರ್ಗೆ ಪತ್ತೆನ್ಮ ಒಟ್ಟಾಪನು. ಆಧಾರ್ ಕಾರ್ಡ್ ಮನ್ಪನ ಪಾಡ್ದೆ ಅಪ್ಡೇಟ್ ಆಗ್ತದೆ. ಎಂಚ ಎಂಚ ಎಂಚ? ಆಧಾರ್ ಕಾರ್ಡ್ ಮನ್ಪನ ಪಾಡ್ದೆ ಅಪ್ಡೇಟ್ ಆಗ್ತದೆ. ಅಲಯ ಆಧಾರ್ ಕಾರ್ಡ್ ಆತನಿಗೆ ಅಮ್ಮೆ ರಾತ್ರಿ ಜರ್ಗೆತ್ತ. ಓ ದೇವರೇ. Update update update. ಓ ಓ ಎಂಚಿನ? Update update. ಮಣಿಪಾಲಡಿ ಪಾಡ್ದಿನ. ಅತ್ತಿ ಮತ್ತೆ ಗಂಜ ಒದಿಪಾಂಗೆ ತಾವು. ಅಂಚತ್ತು. ಅಪ್ಡೇಟ್ ಅಪ್ಡೇಟ್. ಅದೇ ಪಪ್ಪ, ಅಪ್ಡೇಟ್ ಅಪ್ಡೇಟ್. ಆಹಾ, ಅಪ್ಡೇಟ್. ಅಪ್ಡೇಟ್ ಆಗ್ತದೆ. ಗೊತ್ತೆ ಮಾರಾಯ. ಹೊರಲ್ಲ ಓಟು ಪಾಡ್ತದೆ. ಓಟ್ ಓ ಮಾರಾಯ್ತಿ ಓಟು ಫಾ ವರಲ ಓಟು ಮಾಡ್ಯಾರ. ಓಟು ಪಾಡ್ನಿ ಎಂಚ ಅಂದ್ ಗೊತ್ತುಂಡ? ಎಂಚ? ಎಂಚ? ಗೊತ್ತಿಲ್ಲ. ಸೀದಾ ಪೋಪುನತ್ ಸೀದಾ ಪೋವಡು ಪೋನಗಲ್ಪ ಐನ್ ಜನ ಕುಲ್ದುಪ್ಪುವೆರೆ. ಎಂಕ ವೈಂತಲ್ಲ ಏರು ಅಂದು ಗೊತ್ತಾನು. ಗೊತ್ತಾನ? ಗೊತ್ತಾನು. ಏರು? ಪಂತ ಪಾಂತವೇರು. ಓ ಮಾರಾಯ್ತಿ ಅಲಯ ಪಂಚಿನ ಪಂದವರಿಗೆ. ಅತ್ತಿ. ಮೂಲು ಪಂಚ ಮುಖ್ಯ ಪಂಚಿನ ಪಂದರಿಜ್ಜೆ. ಪಂಚಿ ಪಂದವನತ್ತಿ. ಪಂತ ಪಾಂತವೇರಿ. ಅಲಯ ಪಂಚಿನ ಪಂದವರಿಗೆ. ಓ ಆ ಜನ ಕಿವಿಗೇನು ಜೆ. ಪಂಚ ಪಾಂಡವರು, ಪಂಚ ಪಾಂಡವರು. ಪಂಚ ಪಾಂಡವರು. ಅಂದು. ಓ ಪನ್ನಗ ಪೌರಾಣಿಕ ಜ್ಞಾನ ಉಂಟು. ಗೊತ್ತಾ? ಹೆಂಗ್ ಎಂದು ಗೊತ್ತು? ಅಪ್ಪೆ ಓ ಪಂಚ ಪಾಂಡವರು ಯಾರು? ದಾಟ್ಲೆ ಗೊತ್ತಪ್ಪ ನಾವು ತೋಳ. ಗೊತ್ತುಂಟ? ಮಾತ ಗೊತ್ತುಂಟ? ತೋಲೆ ಕಂತ ತೋಲೆ ಧರ್ಮನಾಯೆ ಅರ್ಜುನೆ ಭೀಮೆ ವಕೀಲೆ ವಾಸುದೇವೆ. ಎಂಚ? ಧರ್ಮನಾಯೆ ಅರ್ಜುನೆ ಭೀಮೆ ವಕೀಲೆ ವಾಸುದೇವೆ. ಅಪ್ಪೆ ಕುಡಾರವ ನಿಂಗೆ ಅಂದಾಜ ಇದು. ವಾ ಪಾವುದ ಅಂದೋಯ ಬೊಡಿ ಪಾವುಂಡು ಬತ್ತದೆ ಬಚ್ಚದು ಮೋತುಂ ಸಾಯ್ತೆ. ಧರ್ಮನಾಯೆ ಅರ್ಜುನೆ ಭೀಮೆ ವಕೀಲೆ ವಾಸುದೇವೆ. ಅಲ್ಲ ಎಂಕ್ ಇಂದುವೆ ಸಂಶಯ, ಅವು ವಕೀಲೆ ವಾಸುದೇವೆ ಏರವು? ಅವು ಹೆಂಗ್ ಗೊತ್ತುಂಟು? ಗೊತ್ತಾ? ಅವು ಉಡುಪಿದ. ಓ ಅಂಚ ಅತ್ತಿ ಅವ್ ನಕ್ಕುಲೆ ಸಹ. ಮಿಸ್ಟೇಕ್ ಅಣ್ಣ ಬೇಜಾರು ಅನ್ಕೊಂತಿ. ಹೆಚ್ಚಿ ನಮ್ಮ ನಕುಲ ಸಹದೇವೆ ಹತ್ತು ಮಾರಾಯ್ತು. ಇಂದು ಈ ಯಾಪ ಯಾಪ ಹುಟ್ಟಿನಪ್ಪ? ಯಾಲೆ ಯಾನೆ ಜನಾರ್ದನ ನಿಲ್ಲಡಿ ಎರು ಕೊಟ್ಟಿನ ದಿನ ತಾಲಿ ಪುಟ್ಟಿದ್ದೀನಿ. ಯಾಪಪ್ಪ? ಜನಾರ್ದನ ನಿಲ್ಲಡಿ ಎರು ಪುಟ್ಟಿನ ದಿನ ತಾನಿ. ಅಲ್ಲಯ್ಯ ನಿಕ್ಕದಲ್ಲ ಮಂಡೆ ಚಿಂಬಿಯ ಜನಾರ್ದನ ನಿಲ್ಲಾಡಿ ಎರು ಹುಟ್ಟು ನಾನು ಪುಟ್ಟುದು. ಎಂಚಿನ ಕಂಬಳಗ ಗಿಡಪ್ಪೆರುಂಡಯ್ಯ. ಯಾನು ನವಂಬರ್ 14 ಮುಟ್ಟಿದ್ದೀನಿ. ಈಗ ಅಂದಾಜ ಆಯ್ತಾ? ಎಂಚಿನ? ಜವಾಹರ್ಲಾಲ್ ನೆಹರು ಪುಟ್ಟಿದ್ದೀನಿ ಪುಟ್ಟಿದ್ದೀನಿ. ಏರು ಮರ ಅದೆಲ್ಲ ತಂದು ಬೈತೀನಿ ಏರಿಯ ಈ ಮಸೆಂದ. ಅಂತ ಅಂಕಿ ಏನ್ ಮಾತ ಟ್ಯಾಲೆಂಟ್ ಅಂದ. ಟ್ಯಾಲೆಂಟ್ ಇಂದ ಟ್ಯಾಲೆಂಟ್ ಬೋಂಡ ಯಾನ್ಲ ಒಂಜಿ ಇಲ್ಲಿ ಕಲಾವಿದೆ ಪಂಡ್ಯ ಕಡೆ ಯಕ್ಷಗಾನದ ಯಾನ್ಲ ಒಂಜಿ ಯಕ್ಷಗಾನ ಕಲಾವಿದೆ ಅಂಚಾದ ಪುನಃ ಎಣ್ಣೆ ಇಲ್ಲದ ಬರ್ಪುನ ಮರ್ಮಲೆಗಳು ಒಂಚೂರು ಕಲೆತ ಬಗ್ಗೆ ಜ್ಞಾನ ದಾದಾ ಅನ್ಕೊಂಬ್ಯಾ? ಯಾ ಪಂತ ಯಾ ಪಂತ. ಅಲ್ಲಯ್ಯ. ಅಮ್ಮಲ ಪಂತ ಪಂತ ಅಮ್ಮಲ. ಅಲ್ಲಯ್ಯ ಉಂಬಲ್ಲ ಉಂಬಲ್ಲ ಪರ್ಪಲಿಗೆ ಅಮ್ಮಲ ಬರ್ ರಡ್ಡು ಜನಲ ತಾನೇ. ರಡ್ಡು ಜನಲ ಕುಡಿಕ್ಕುಲ. ಎಂಕು ಪದ್ಯ ಮನ್ಪ ಬದನೆ ಬದನೆ ಮನ್ಪ ಮನ್ಪ. ಆ ಅಲ್ಲ ಬದನೆಗೆ ಬದನೆ ಬದನೆ. ಇಂತ ಬೊಡಿ ಪನ್ಯ ಸೀದಾ ಒಂದು ಗಾಡಿನ ಗುಳ್ಳು ಎತ್ತ. ಸೀದಾ ಮಾತ್ರ ಗಾಡಿ ಕುಲ್ಲ ಮುಪ್ಪತ್ತೈದು ಕೊಯ್ಯ. ಮತ್ತೆ ಎಂದ ತುಂಬೆ ಮುಕ್ಕಲಿದ್ದಿ ಇದ್ದಿದ ನಲ್ಪ ನಲ್ಪ. ಬೋಲಿತ್ತು ಬೊಡಿ ಪವನ ಮೇಲೆ. ಮೂಲ ಮೂಲ ನಲ್ಪ ಬಂದ ಅವು ಈ ವಾತಾವರಣ ಇದ್ದಿಗೆ. ಪೊಣ್ಣು ಬನ್ನಿ ಅರ್ಥ ಆಯ್ತು. ಎಂಚಿನ? ಪೊಣ್ಣು ತರಕಾರಿ. ಆ, ಸರಿ ಬದನೆ. ಯಾನ್ ಎಕ್ಕುಡು ಬದನೆ ಕಾಂತು ಬೊಂತ. ಅಲ್ಲ. ಬದನೆ ತೈ ತೈ ತೈ. ಅಲ್ಲ ಎಕ್ಕುರುಡು ಬದನೆ ಕಂಡ್ರೆ ಹೋತಲಿಗೆ ಬದನೆ ಎಕ್ಕುರು. ಅಂದೊಂದು ಕೌಂಪ ಅನಿತ್ತೆ. ಪಪ್ಪ ಇವಾಗ ಅಂದಾಜ ಆಯ್ತಾ? ಭಜನೆ ಭಜನೆ. ಭಜನೆ. ಒಗ್ಗನ್ನ ಒಗ್ಗನ್ನ ಒಂದನ್ನ ವಾವ್ ಒಟ್ಟು ಎತ್ತಿನ ಒಗ್ಗನ್ನ ಗೊತ್ತುಂಡೆ. ಭಜನೆ? ಓ ದೇವ, ಅಂದ? ಒಂದು ತಾಳ ಒಂದೆ ತಾಳ. ಅಲ್ಲ ನಾಲ್ಕೊರಡಿಗೆ ನಾಲ್ಕೊರಡು ನನ್ನ ಸೀದಾ ಬಂಟು ಅಲ್ಲ ಓಡು ದುರ್ಗಾ ಪರಮೇಶ್ವರಿ ದೇವರು ಉಳ್ಳೀರು ನಾಲಾಡು ನಾಲ ದುರ್ಗಾ ಪರಮೇಶ್ವರಿ. ತಾಳ ತಾಳ ಉನ್ನತ ಗೊತ್ತುಂಡು ನಿಕ್ಕೆ ತಾಳದ ಬಗ್ಗೆ ಗೊತ್ತುಂಡು ಉನ್ನತ ಬಗ್ಗೆ ಗೊತ್ತುಂಡು. ಐತ ಬಗ್ಗೆ ಎಂದೆತ್ತು ನಮ್ಮ ಇದ್ದ ಐತಾಯ ಮಾತ್ರ. ಹೌದು, ಅವನ ಇದ್ದ ಉನ್ನತ ಬಗ್ಗೆ ಗೊತ್ತುಂಡು ತಾಳದ ಬಗ್ಗೆ ಗೊತ್ತುಂಡು. ಆಯ್ತು ನಮ್ಮ ಇದ್ದ ನಮ್ಮ ಇದ್ದಿದ್ದ ನಂಗೆ ಗೊತ್ತಿದ್ದ. ಅವನಾನಿತ್ತೆ ಅಂತ ವಿಶ್ವನಾಥನು ತನ್ನೆ ಆತನೆ ಅವಿತಾಯಿ ಅಲ್ಲವೇ ವಿಶ್ವನಾಥನು. ಮೋರ್ ಒನ್ಸ್ ಮೋರ್ ಎಡ್ಡೆ ಆತು ನಿಂಚ. ಉಂದೆನ್ ಮಾತೆ ರಾಕದ ಕೆರ್ನೆ ಉಂದೆನ್. ಹಾಕದಕ್ಕೆ ಅಲ್ತದಿದೆ ಯಾನು ಹೇಳ ತಂದು ಬೈದಿನಿ ಕೊನಪ್ಪನ ಬರ್ಚಾ ಓಡೋದ ಅವು ಎಡ್ಡೆ ಆತು ನಿಂಚ ಎಂಚ ಎಂಚ. ಅನು ತಂತೆ ಆದನೆ ತಾಯಿ ಅಲ್ಲ. ಎಂಚಮ್ಮ ಇಲ್ಲದ ದೇವರು ಬಲಿಪೇರತ ಎದ್ದದಿ ಬಾಬಾ ಅಪ್ಪ ಹೆಂಗ್ ದೂರ ಓ ದೇವ. ಒನ್ಸ್ ಮೋರ್ ಒನ್ಸ್ ಮೋರ್. ಚೆಂದ ಬಕ್ಕ ಕೊಯ್ಯದ. ಹಾಗೆ ಕಂಡಪಟ್ಟೆ ನಾಚಿಗೆ ಪದಕ್ಕೆ ಎಂದು ನಾಚಿಗೆ ಆಗ್ತದೆ. ನಾಚಿಗೆ ಕರ್ಮದ ಓಯ್, ಒಂಜಿ ಈತು ಉಬ್ಬಿ ನೀರು ರತ್ತ ಮಾರ ಕುರಿ ನೀರು ತಲ್ತಿಲ್ಲ ಕಾನು. ಒಂದು ಮೊತ್ತ. ಅತ್ಯ ಎಂಚ ನಿನ್ನ ಕಡಲ್ದು ನಡು ಕಡಲ್ದು ಓಡವಟ್ಟೆ ಅಪ್ಪ ನಾನು ಅಂಚತ್ತು ದಳ ಗಂಜಲ್ದ ಫಿಲ್ಮ್ದ ಸಾಂಗ್ ಗೊತ್ತಿದ್ದ. ಎಂಚ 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 ಎಂಚ. ಸತ್ಯ ಬನ್ನೋದಂಬೇರೆ ಎಂಕ್ ನಮ್ಮ ಮುಲ್ಪ ಕೊಪ್ಪರ್ಗೆದ ಕಟ್ಟಡ ಕೋರಿ ಬಿಡ್ಲಾಗದು ಬಗ್ಗೆ ಇಂಚಿನ ಮಾರೇದಿ ಅಂಚತ್ತು ದಲ ಡ್ಯಾನ್ಸ್ ಗೊತ್ತುಂಡ. ಪುಷ್ಪವತಿ. ಬಾರಿ ತೋಕಾತುಂಡು. ಬಕ ಎಂಕ್ಲೆಗ್ ಮಸ್ತ್ ಇಷ್ಟ ಅಪ್ಪ ನಂದ ಎಂಕ್ಲೆಗ್ ಮಸ್ತ್ ಇಷ್ಟ ಉರುದು ಪೋದು ಕಷ್ಟ ಅಪ್ಪ ನಾನು ನವೇ ಬಾಡಿಗೆ ಅಪ್ಪ ನೀ ಮಾರಿ ಲಾಕ ಎಂತ ಪೊನ್ನಾವಂಬ. ಎಂಕ್ ಇಷ್ಟಾಂಗ್ ಎಂಕ್ ಇಷ್ಟಾಂಗ್. ನು ಪನ್ಲಕ ಈದಾನೆ ಪಂದಾದಿಜ. ಬಂದಾಗ ನೋಡಿ ಎಂಕ್ ಕರ್ನಿ ಡಾಕ್ಟರ್ ಬಂತೇರು. ನಿಕ್ ಎಂಕ್ ಕರ್ನಿಯೇ. ಹಾ ಇಷ್ಟ ಅನ್ನತ. ಎಂಕ್ ಇಷ್ಟ ಉಂಡು. ಏ ಪಾಪ ಜಾಸ್ತಿ ಬಡಾನಾಗ ಬಿರಿಯಾನಿಯೇ ಬೋಡು ಬಂಡದಿಜ್ಜಿ ಗಂಜಿಲ ಚಟ್ನಿ ಆಪುಣಿಗೆತ್ತ. ಕೇಂದ್ರ ಕೊಂಡತ್ತ. ಎಂಕ್ ತುಂಬುದ ಪೂರ್ವಜನಕ್ಕೆ ಇಡೀ ಬರ್ತದೆ ನೇನೆ ಬಂತೀನಿ. ಅಂದ ಇಷ್ಟ ಅಲ್ಲತ್ತ ಎಂಕ್ಲೆ ಭಾರಿ ಖುಷಿ ಆಗ್ತದೆ. ಕಲ್ಕರಲ್ಲಿ ಕಲ್ಕ ಹೆಂಗಿನ ಒಂಜಿ ಅಡ್ಡೆ ಬೇಲೆ ಅನ್ನಗ ಮತ್ತೆ ಮೈಟ್ ವರ್ಪುಣಿ ಏರು ಕಲ್ಕುನಿ ಏರು ಕುಟುಂಬದ ಆತನ ಔಟ್ ಓಪನ್ ಎಡ್ಡೆ ಮಕ್ಕ ಇಂದು ಎಂಕ್ಲ ಆನಾಗ್ಲ ಇಷ್ಟ ಅನಿಗೆ ಅಪ್ಪೆ ಅಪ್ಪೆ ಎಂಕ್ ಬಾರಿ ಖುಷಿ ಆತನ ಬಾರಿ ಹಾಕದ ಒಂದು ಅಪ್ಪೆ. ಓ ಸೈತ್ ಹೋತಿರಾಯ ಓ ಒಂಜಿ ಬಂಗೋಡು ಮದ್ಮೆ ಆವಡು ಪಂಡದು ಈ ಡೊಂಬರ್ ಆಟೋದ ಹಾಗೆ ವೇಷ ಬಾರ್ದಲೆ ತೊಂಬೈದೆತ್ತ ಏನು ಮರ್ಯಾದಿಂದ ನಿನ್ನ ದಾದೇ ನಿಕುಲು ಒಂಜಿ ಪೊಣ್ಣಗ್ ಮದ್ಮೆ ಮಲ್ಪೊಡು ಪಂಡ ಆ ಇಲ್ಲದಕ್ಕುಲು ಏತು ಭಂಗ ಬರ್ಪೇರು ಅಂಚ ಪಂಡ ಜನ ಮಗಲಿಗೆ ಮದ್ಮೆ ಮಲ್ಪುಗ ಪಂಡ ನಿಕುಲು ಏಸ ಪಾಡ್ದು ಬರ್ತದೆ ಎಂಕ್ಲೆಗ್ ಮೋಸ ಮಲ್ಪುವರ. ಅಂದೇ ಪೊಂಜಾವೆ ಈರು ಪಂಡಿನ ಸತ್ಯ ಎಂಗುಲು ಮೋಸ ಮಲ್ತ ಎಂಗುಲು ಮೋಸ ಮಲ್ತ ಎಂಗುಲು ಒತ್ತೋನುವ ಅಪಗಂಡ ಒಂಜಿ ಹಾನಾಗ ಅಪ್ಪೆ ಮೆಚ್ಚಿಂದನ ಆನಾಗ ಪೊಣ್ಣು ಕೊಡಿಯರ ಇಜ್ಜ ಅಪಗಂಡ ಅಪ್ಪೆ ಮೆತ್ತ ಅಂತೀನಿ ಆನಾಗ ಮದ್ಮೆನ ಇಜ್ಜ ಗುಡಿ ಎಂಗುಲು ಮೋಸ ಮಲ್ತ ಈರ್ಲ ಮಲ್ತೀನಿ ಅವ್ಯತೆ. ಈರ್ನ ಪೊಣ್ಣಗ ಮದ್ನ ಮಲ್ಪರ ಬೋಡಾದೆ ಆಲ್ನ ಪುದಾರ್ ಪೇಕೆ ಅಕೌಂಟ್ ಮಲ್ತದ ಫೇಸ್ಬುಕ್ ಆಲ್ನ ಫೋಟೋ ತಡೆಗೆ ಈರ್ನ ಫೋಟೋ ಮಾಡ್ದು ಎಂಗ್ಲನ್ ಮಂಗೆ ಮಲ್ತಿದಾರ ಒಂದು ಮಲ್ತೀನಿ ಈರ್ ತಪ್ಪತ್ತ. ಅಂದಿ ನಿಕುಲ್ ಪಂಪಿನಲ್ಲ ಸರಿ ಒಂಜಿ ಪೊಣ್ಣನ ಪುದರ್ಡ್ ಫೇಕ್ ಅಕೌಂಟ್ ಮಲ್ತಿದ್ದು ಜನಕ್ಲೆಗ್ ಮೋಸ ಮಲ್ತಿನ ಏತು ಮಂಗ ಆಪುಂಡು ಪಡ್ದು ಎಂಕ್ ಇನಿ ಗೊತ್ತಾಂಡು ಎನ್ನ ತಪ್ಪಾಂಡಿ. ಅಪ್ಪೆ ನೆಕ್ಕೆ ಬನ್ನಿ ಸಾವಿರ ಸುಳ್ಳು ಬಂದು ಒಂಜಿ ಮದಿಮೆ ಮನ್ಪ್ಲೇಂದು ಸಾವಿರ ಸುಳ್ಳು ಬಂದು ಒಂಜಿ ಮದಿಮೆ ಮನ್ಪ್ಲೆ ನಿಜ ಅಂಡ ಏರ್ನ ಜೀವನ ಏತು ಬೋಡ್ಲ ಕುಸಲ್ ಮಲ್ಪ್ಲೆ ಅಂಡ ಏರ್ನ ಜೀವನ ಒಡ್ಲ ಗೊಬ್ಬೊರ್ಚಿ ಗೊತ್ತಾನ ದದೆ ಓ ಗೊತ್ತಾನ. ದಾಳಿ ಮುಳು ತೋಪ ನಾಲ್ಕ ಖಾಲಿ ನಿಕ್ಲ ನಿಕ್ಲ ಮಂಡೆ ಚಾಡು ಮಾರ ಮುಳು ಎಂಕ್ ತರೆ ಗುತ್ತಾರ ಶುರುವಾತನು ಅನ್ಪೆ ನಿಕ್ಲೇನು ಮಾತ ಮರ್ಲೇರೆ. ಓಲೆ ಬಲಿಪುನದೆ ಬಲ್ತಂದ ಬೆರಿ ವತಂದರುವೆ. ಅಲದಿ ಅಲದಿ. ಅಲ್ಲ ನಿಕ್ಕರ್. ಅಯ್ಯೋ, ಅವ್ನು ನಿಕ್ಕರ್ ಅತ್ತಿ ಕುಕ್ಕರ್. ಉಂದುದಾಯ ಕತ್ತಿರಿ, ಉಂದುದಾಯ ಕತ್ತಿರಿ. ಐತಲ ಈ ಬಾಂಬು ಬಲಿಪುನದೆ, ಬಲಿಪುನದೆ. ಬಾಂಬುಂಡು ಪಂಡೆ ವಾ ಬಾಂಬು? ವಾ ಬಾಂಬು? ಜಡ್ಡು ಬಾಂಬು. ಬಲತಲಿ ಪಾಲೆ ಬಂಜಿ ನಿಲಿಕ್ ತಲಿಪುಲೆ, ಬಲತಲಿ ಪಾಲೆ ಬೂರ್ದು ಬೂರ್ದು ತಲಿಪುಲೆ. ಬಲೆ ತಲಿಪಾಲೆ ತೆಲ್ತ ತೆಲ್ತ ಬೋರುಲೆ, ಬಲೆ ತಲಿಪಾಲೆ ಬಂಜಾರ ತಲಿಪುಲೆ, ಬಲೆ ತಲಿಪಾಲೆ ಪಾ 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 ಪಾ, ಬಲೆ ತಲಿಪಾಲೆ ಪಾ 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 ಪಾ. ಪ್ರವೀಣ್ ಮರ್ಕಮೆ ಬೊಕ್ಕ ಕೂಟ ನಿಕಲೆ ಗೊತ್ತು ಪರ್ಯೋ ಬಲೆ ತೆಲಿಪಾಲೆಡ್ ಒಂಜಿ ವಿಶೇಷವಾಯಿನ ಚಾತುರ್ಪುನ್ ತೋಜಾದಿನಾರು. ಒಂಜಿ 100 ಪುದರ್ಲೆನ್ ಪಟ ಪಟ ಬಂದು ಮಾಲೆ ಪಟಾಕಿದ ಲೆಕ್ಕ ದೊರಿಪುನಾರು. ಪ್ರವೀಣ್ ಮರ್ಕಮೆ ಬೊಕ್ಕ ಕೂಟದಕಲ್ಲ ಕುಸಲ್ ಎಡ್ಡೆ ಆತನಂದ್ರೆ ಒಂಜಿ ತಾಟಿಪ್ಪಾಡು ತೀರ್ಪುಗೇನೋ ಎಡ್ದುಂಬು ಪುದರ್ ಒಂಜಿ ಪನಲ್ಲೆ ಪ್ರಶಾಂತ್. ಎನ್ನಪುದಾರಿ ಪ್ರಶಾಂತ್ ಭಟ್ ಪಂಡಿ. ಯಾನ್ ಶ್ರೀಮತಿ ಆಶಾ ಮಾರ್ನಾಡ್. ಯಾನ್ ಲತೀಫ್ ಸಾನೂರು. ಪ್ರವೀಣ್ ಮರ್ಕಮೆ. ಸಂತೋಷ್ ಅಣ್ಣ, ಇರೇಟ್ ದಿವಸ ಮಲ್ತೊಂದಲೆ. ಪ್ರವೀಣ್ ಮರ್ಕಮೇರು ಅಂಚನೆ ಆಶಾ ಮರ್ನಾಡ್ ಅವು ಪಂಡ್ರೆನೆಜ್ಜಿ ಆ್ಯಕ್ಟಿಂಗ್. ಯಾನ್ ಇದಮುಟ್ಟ ತೂಯಿನೆಟ್ಟು ಈ ಬಾಲ್ಯದ ಪೊನ್ನನ ಆ್ಯಕ್ಟಿಂಗ್ ಎಕ್ಸಲೆಂಟ್, ಬಾರಿ ಪೊರ್ಲಾಂಡ್. ಅಂಚನೆ ಮರ್ಕಮೆ ಇರ್ನಲ ಅಂಚನೆ ಕುಡಂಜಿ ಪ್ರಶಾಂತ್, ಪ್ರಶಾಂತ್. ಪ್ರಶಾಂತನ್ನೇ ಬೊಕ್ಕ ನಮ್ಮ ನಡುತ್ತಾರು ಲತೀಫ್ ಸಾನೂರು. ಲತೀಫ್ ಮಾತರ್ನಲ ಎಕ್ಸಲೆಂಟ್ ಆ್ಯಕ್ಟಿಂಗ್. ಅಂಚನೆ ಸಬ್ಜೆಕ್ಟ್ಲ ಲಾಯ್ಕ್ ಇತ್ತಂದು ಅಂಚನೆ ವ್ಯವಸ್ಥಿತವಾದ. Congratulation. Thank you sir. ಸಲ್ಮೆಲು doctor Shivasharan Shetty. Praveen sir. ಕಡಪ ಕಡಪದ ಓಲು ಒಯ್ಸವಂದೇರು. ಅರೆ ಬಂದ ಸಂಡೇ ಸ್ಯಾಟರ್ಡೆ ಯಕ್ಷಗಾನ ಮೇಳ ರಜೆ ಇಜ್ಜಿ ಅಂಚಾದು. ಮಲ್ಲೇಜಿ ಹೊಸ ಟೀಮ್ ಕಟ್ಟವನ್ ಬೈದಾರೆ. ಅಂದು ಸರ್. ಅವಲ ಆಶಾ ಪನ್ಪಿನ ಹೊಸ ಟ್ಯಾಲೆಂಟ್. ಅಂದು ಸರ್, ನಮ್ಮ ಲಕ್ಷ್ಮಿ ಕಿಶೋರ್ ಅಣ್ಣನ ಲಕ್ಷ್ಮಿ ಟೀಮ್ ಆಕ್ಟರ್ ಮೇರ್ ಆಶಾಕ್ಕ ಬೊಕ್ಕ ರಜ್ಜನ ಲಕ್ಷ್ಮಿ ಟೀಮ್ ಆಕ್ಟರ್. ಆಶಾ ಇರ್ನ ಬಾರಿ ಎಡ್ಡಾತಂಡು. ಒಂಜಿ ಬಂಡ ಆ ಗೊತ್ತೆ ಪಾತಿರ್ನ ಒಂಜಿ ಬೊಕ್ಕ ಅವೇನೇ 20 ನಿಮಿಷ ಕನ್ಸಿಸ್ಟೆಂಟ್ ಆದ ದೀವನ್ನ ಅವು ಬಂಗದ ಥ್ರೋಟ್ ಕನ್ಸಿಸ್ಟೆಂಟ್ ಆದಿತ್ತಾರು ಓಲ್ಲ ತಪ್ಪಂದೆ. That was good overall. Praveen ಎಡ್ಡಾತಂಡು. ಈಗ ನಾವು ರಡ್ಡ್ ಪೊಸ ಫೈಂಡ್ಲ ಎಡ್ಡೆಂದಿನ ಫೈಂಡ್ ಲತೀಫ್ಲ ಆಶಲ್ಲ. Thank you. Prashant ಇರ್ನ ನಾರ್ಮಲ್ ಏಪಲ್ ಇತ್ತಿನಾರೆ. Good one, good performance. Thank you. Praveen. Thank you. ಸೊಲ್ಮೆಲು. T ಟಿದ rate ಒಂಚೂರು ಜಾಸ್ತಿ ಅಣ್ಣ. ನವೀನ ಪಂತಿಂಗ್. ಇರ್ನೊಂಜಿ ಆ ಟ್ಯಾಲೆಂಟ್ ಒಂದು ಪೂನದಕ್ಲೆಗ್ ಒಂಜಿ ತೋಜಾದ ನವೀನ್. ನಾವೇನೇ ಕೇಳೋಡಿದ್ದೆ ನೀರೇ ಭಂಡಾರಿ. ಊರ್ದಪ್ಪದಾರ್ ಹಾಂ ಓಕೆ. ಕಕ್ಕೆಬೆಟ್ಟು, ಕಾಡಬೆಟ್ಟು, ಅಬ್ಬೆಟ್ಟು, ಹೊಸಬೆಟ್ಟು, ಉಲೈಬೆಟ್ಟು, ಅಡ್ಡ್ಯಾರು, ಮಡ್ಡ್ಯಾರು, ಎಲಿಯಾರ್, ಬೋಲಿಯಾರ್, ಮಲಾರ್, ಪಿಲಾರ್, ಚೇಲಾರ್, ಅಟ್ಟೆಗೊಲಿ, ಮೊಟ್ಟೆಗೊಲಿ, ಚೆರುಗೋಲಿ, ಕಿನ್ನಿಗೊಲಿ, ತೌಡುಗೊಲಿ, ಮೋಟುಗೊಲಿ, ಸಸಿಗೊಲಿ, ಸೀತಂಗೊಲಿ, ಸೊಡದೊಲಿ, ದೈಗೊಲಿ, ಇನೋಲಿ, ಮನೋಲಿ, ಕಣಿಪುರ, ಮಣಿಪುರ, ಗುರುಪುರ, ಚಿತ್ತೂರು, ಪೆರ್ಲ, ಕಾರ್ಲ, ದೇರ್ಲ, ಮೋರ್ಲ, ತಲಪಾಡಿ, ಸರಪಾಡಿ, ಪಜಪಾಡಿ, ಯಜಪಾಡಿ, ಬೈಕಂಪಾಡಿ, ದೆಲಂಪಾಡಿ, ಮಂಗಲಪಾಡಿ, ಕಡಪಾಡಿ, ಗುಡುಪಾಡಿ, ಅರಿಬೈಲ್, ಕರಿಬೈಲ್, ಮಜುಬೈಲ್, ದೇರಬೈಲ್, ಕೊಡಿಯಲ್, ಪಂಪೈಲ್, ಮೊಬೈಲ್, ಬೆಲ್ತಂಗಡಿ, ಕಲ್ತಂಗಡಿ, ಹಟ್ಟಂಗಡಿ, ಪದನಂಗಡಿ, ಮೇಲಂಗಡಿ, ಬೋಲಂಗಡಿ, ಉಪ್ಪನಂಗಡಿ, ಹೊಸಂಗಡಿ, ಸುಂಗದಘಟ್ಟ, ದೇಲಘಟ್ಟ, ಮಾನಗಟ್ಟ, ಗೊಂಗದಘಟ್ಟ, ಮಂಜೇಶ್ವರ, ದಿವೇಶ್ವರ, ಸೋಮೇಶ್ವರ, ಕೂಲೂರು, ಪಣಂಬೂರು, ಆರ್ಬ, ಸುವತ್ಕಲ್, ಕಾನ, ಮೊಕ್ಕ, ಬಾಲ, ಉಪ್ಪಳ, ಕುಂಬ್ಳ, ಕಾಸೋಡು, ಕೇಸೋಡು, ಬೀಸೋಡು, ಪೈಸಲ, ವೀರನಗರ, ಗಾಂಧಿನ, ವಿಟ್ಲ, ರಾಯ್, ಮಂಚಿ, ಅಂಚಿ, ಇಂಚು, ವಂಚಿ. Thank you. ಸೊಲ್ಮೆಲು. ಇತ್ತೆ ಮೊಕಲಿಗೆ 35,000 ರೂಪಾಯಿದ ಚೆಕ್ ಕೊರೊಂದುಲ್ಲೆರ್ ಸೋನಿ ಅಪ್ಲಯನ್ಸಸ್. ಅವೆನ್ ಕೊರ್ರೆ ಸುಧೀರಣ್ಣ ಬಲ್ಲೆ, ಅಂಚನೆ ಪೂಂಜೆರ್ಲ ಬರೋಡು ಪ್ರಸನ್ನ ಬಲ್ಲೆಣ್ಣ ಒಟ್ಟು ಬಲ್ಲೆ. ತಲಿಪಾಲೆ ಬಂಜಿ ನಿಲಿಕ್ ತಲಿಪುಲೆ, ಬಲೆ ತಲಿಪಾಲೆ ಬೂರ್ದು ಬೂರ್ದು ತಲಿಪುಲೆ. ಬಲೆ ತಲಿಪಾಲೆ ತೆಲ್ತ ತೆಲ್ತ ಬೋರುಲೆ, ಬಲೆ ತಲಿಪಾಲೆ ಬಂಜಾರ ತಲಿಪುಲೆ, ಬಲೆ ತಲಿಪಾಲೆ ಪಾ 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 ಪಾ, ಬಲೆ ತಲಿಪಾಲೆ ಪಾ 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 ಪಾ. Thank you. ಸೊಲ್ಮೆಲು. ಒಂಜಿ ನಿಮಿಷ ಮರ್ಕಮೆ, ಎಕಡೆ ಪೊಣ್ಣನ ವಿಷಯ ಬರತ್ತನ್ ಪುದರ್ವನ್ ನಾನು ಅಪಗಲ ಪೊಣ್ಣುಲ್ಲ ಪುದರ್ವನ್ ಪರ ಅಂದೇನೆ ಅವು ಇತ್ತೆ ಪನೊಲ್ಲಿ ಅವರ ಪೊಣ್ಣನ. ಪೊನ್ನುಲೆನ ಪುದರು ವೆಂಕಮ, ಸಂಕಮ, ನಾಗಮ, ನೀಲಮ, ರಾಜಮ, ಗೌರಮ, ತೇಜಮ, ಜಾನಮ, ಕವಿತ, ಸವಿತ, ಮಮತ, ನಮಿತ, ಸುಷ್ಮಿತ, ರಶ್ಮಿತ, ರಶ್ಮಿತ, ಗೀತ, ಸೀತ, ಸುನಿತ, ವನಿತ, ಚಂದ್ರಿಕ, ಮಲ್ಲಿಕ, ಸುರೇಖ, ಶಾಲಿಕ, ಕಾವ್ಯ, ಶ್ರಾವ್ಯ, ರಮ್ಯ, ಸೌಮ್ಯ, ಅಶ್ವಿನಿ, ಪದ್ಮಿನಿ, ಶಾಲಿನಿ, ಮಾಲಿನಿ, ತಾಲಿನಿ, ಕಮಲಕ್ಷಿ, ಜಲಜಕ್ಷಿ, ನಲಕ್ಷಿ, ಮೀನಾಕ್ಷಿ, ತಾರಕ್ಷಿ, ವಿಶಲ, ಕನ್ಯಾ, ಕನ್ಯಾ, ಸುಕನ್ಯಾ, ಲಾವಣ್ಯ, ಶೀಲ, ಮಾಲ, ಜಾಲ, ರಾಲ, ಕೋಲ. Thank you. ಸೊಲ್ಮೆಲ್. ನಂಗೆ ಮರ್ಗಿಲ್ದ ಸಾಕಾರ ಸುಮಾರು ಜನ ವಿಶೇಷವಾದ ಸಾಯಿ ಓಷನ್ ಮಾರ್ಟ್. ಮೊಕಲ ಸಹಕಾರ ಉಂಡು. ಅಂಚನೆ ಭಾರ್ಗವ್ ಎಂಟರ್ಪ್ರೈಸಸ್ ಅಕಲ ಸಹಕಾರ ಉಂಡು. ಐತ ಒಟ್ಟುಗು ನಿಪಾನ್ ಪೇಂಟ್, ನರನ್ಸ್ ಬ್ರೆಡ್ ಮಕಲಲ ವಿಶೇಷವಾದ ಸಹಕಾರ ಉಂಡು. ಆಗ ಮಾತ ಸಹಕಾರ ನೆನಕೆ ಬಲ್ತೊಂದು ಬ್ರ್ಯಾಂಡ್ ಮಂಗಳೂರು ನೆತ್ತ ಬಗ್ಗೆ ಕೆಲವು ಸರ್ತಿ ಪಂಡೆ. ನಮ್ಮ ಟಿವಿ ಒಂಜಿ ವಿಶೇಷವನ್ನ ವೇದಿಕೆಯನ್ನು ಕೊರೊಂದು ನಮ್ಮ ಹಳ್ಳಿದ ಇಲ್ಲಿ ಇಲ್ಲಡ್ ಮಲ್ಪನ ಚಿತ್ತಿನ ಆ ಇಲ್ಲದ ನಮ್ಮ ಗ್ರಾಮೀಣ ಬದುಕಿನ ತೆರಿಪವನ ಚಿತ್ತಿನ ತೆನಸುಲು ವಿಶೇಷವಾದ ಎನ್ನ ಕಡೆ ಪಂಡೆ. ಒಂಜಿ ಉಪ್ಪಡ್ ಪತ್ತಿರೋ ನಮ್ಮ ಉಪ್ಪಡ್ ಮಲ್ಪನ ಸಾಧ್ಯ ಉಂಡು. ಅಂಚನೆ ಕೋರಿ ರೊಟ್ಟಿ ಉಪ್ಪರೆವು ಅತ್ತಂದಣ್ಣ ಬೇನೆದ ಎಣ್ಣೆ ಕಡಂಜ ತ್ಯಾಂಪಣ್ಣ ಬಂಡರ್ಲನ್ನ ಎಣ್ಣೆ ಪರೆ, ಅಂಚನೆ ಬೇತೆ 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 ಬೇನೆ ಎಣ್ಣೆ ಪರೆವು, ಅಂಚನೆ ಪುನರ್ಪುಲಿತ ಸರ್ಬತ್ತು ಪರೆವು, ಇಂಚಿತ್ತಿನ ಹಪ್ಪಳ, ಸಂಡಿಗೆ, ಚಕ್ಕುಲಿ, ಉಂಡೆ ಎಂಚಿನ ತೆನಸುಲನ್ನು ಮಾರಾಟ ಮಲ್ಪನ ಚಿತ್ತಿನ ಬಗ್ಗೆ ನಮ್ಮ ಟಿವಿ ಒಂಜಿ ವೇದಿಕೆಯನ್ನು ಒದಗದುಕೊಂಡು ಇನ್ನಿತ ತಂತ್ರಜ್ಞಾನನು ಪಂಡ ಆನ್ಲೈನ್ ಮಲ್ಪನ ಚಿತ್ತಿನ ವ್ಯವಸ್ಥೆ ಮಲ್ತಂದು ಬ್ರ್ಯಾಂಡ್ ಮಂಗಳೂರು ಪನ್ನೊಂಚಿತ್ತಿನ ಒಂಜಿ ಪುದರಡು. ನಿಕಲ ಮಾತಿನ ಸಹಕಾರ ಒಪ್ಪಡು. ನಿಕುಲು ಐಕೊಂಜಿ ಸಬ್ಸ್ಕ್ರೈಬ್ ಮಲ್ಪಲೆ ಬಂದು ಬನೊಂದಿಲ್ಲ. ಒವ್ವೇ ಸೊತ್ತು ಬೋರ್ಡ್ ದಂಡಲ ಆನ್ಲೈನ್ ಇನ್ನಿತ ವ್ಯವಸ್ಥೆ ನಿಕಲ್ ಇಲ್ಲಿಗೆ ಎತ್ತವನೊಂಚಿತ್ತಿನ ಪ್ರಯತ್ನ ನಮ್ಮ ಟಿವಿ ಮಲ್ತಂದುಂಡು. ದಯದಿದ್ದು ಮಾತೆಲ್ಲ ಮಾತ ಸೊತ್ತುಲ್ಲ ಉಂಡು. ಐಕ್ ಪೋದು ಐತ ಕ್ಯೂ ಆರ್ ಕೋಡುಗು ಸ್ಕ್ಯಾನ್ ಮಲ್ತಾರಂದಾಂಡ ಬ್ರ್ಯಾಂಡ್ ಮಂಗಳೂರ್ದ ನಿಕಲ ಮಾಹಿತಿ ತಿಕ್ಕೊಂಡು ಅಡಿಗೆ ಪೋಲೆ ಬನ್ನ ಪಾತ್ರ ಬನ್ನೊಂದು. ಮಾತ ನಮ್ಮ ಪ್ರಾಯೋಜಕರಿಗೆ, ವಿಶೇಷವಾದ ಪುಣೆ ಬಂಟರ ಸಂಘದ ಗುರ್ಕಾರ್ಲು ಮಾತ ಸದಸ್ಯರನ ಕಲೆಗೆ, ಅಂಚನೆ ಪೂನೆದ ಬೇತೆ ಬೇತೆ ಸಂಘ ಸಂಸ್ಥೆದ ಕಲ್ನ ಮಾತ ಸಹಕಾರ ನೆನವರಿಕೆ ಮಲ್ತೊಂದು, ಕಲಾವಿದರನ್ನ, ಕಲಾ ಪೋಷಕರನ್ನ, ಕಲಾ ಆರಾಧಕರನ್ನ ಸಹಕಾರ ನೆನವರಿಕೆ ಮಲ್ತೊಂದು, ತಂತ್ರಜ್ಞರ ಕೂಟದ ಕಲೆಗೆ ಸೊಲ್ಮೇಲೆ ಬನ್ನೊಂದು, ತೀರ್ಪುಗಾರರಿಗೆ ವಂದನೆ ಬನ್ನು ನಿನ್ನಿತೆ ಗಿಡ್ದಾಗಪ್ಪ ಸೊಲ್ಮೇಲು. ಬಲತಲಿ ಪಾಲೆ ಬಂಜಿ ನಿಲ್ಲಿಕ್ ತಲಿಪುಲೆ, ಬಲತಲಿ ಪಾಲೆ ಬೂರ್ದು ಬೂರ್ದು ತಲಿಪುಲೆ. ಬಲತಲಿ ಪಾಲೆ ತೆಲ್ತ ತೆಲ್ತ ಬೋರುಲೆ, ಬಲತಲಿ ಪಾಲೆ ಬಂಜಾರ ತಲಿಪುಲೆ. ಬಲತಲಿ ಪಾಲೆ ಪಾ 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 ಪಾ. ಬಲತಲಿ ಪಾಲೆ ಪಾ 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 ಪಾ. ಬಲೆ ತೆಲಿಪಾಲೆ ಕುಸಾಲ್ದ ಪಂತದ ಎಸಲು ಪತ್ತೆತ್ತ ಮಾಮಲ್ಲ ಪ್ರಾಯೋಜಕರು ರೋಹನ್ ಕಾರ್ಪೊರೇಷನ್. ಈ ಲೇಸುಗೆ ಬಲದಿಂಜಾದೇರು Sun Premium Refined Sunflower Oil, Santosh Two Star Rice Bhadravati, Citadel Developers. ಬಲತಲಿ ಪಾಲೆ ಬಂಜಿ ನಿಲ್ಲಿಕ್ ತಲಿಪುಲೆ, ಬಲತಲಿ ಪಾಲೆ ಬೂರ್ದು ಬೂರ್ದು ತಲಿಪುಲೆ. ಬಲತಲಿ ಪಾಲೆ ತೆಲ್ತ ತೆಲ್ತ ಬೋರುಲೆ.